అలా ఇంటికి ఆ బట్టలు పురమంత్ర అనిపోయారు ಅವ್ರು ಗಾಡಿ ಪೂಜೆ ಅನ್ಪು ಅಂಚೆನ ಪನ್ನೋಡು ನಾವು ಒಂಜೋರ್ ಸಾಂಡ್ ಆಲೆಗ್ ಹ್ಯಾಪಿ ಬರ್ಡೇ ಜೋರು ಅಡೆಮುಟ್ಟಕ್ಕೆ ನೋಡು ಜನ ಅಡೆಮುಟ್ಟ ಹಾಯ್ ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಇನಿ ದೀಪಾವಳಿದ ಮೂಜನೇ ದಿನ ಲಾಸ್ಟ್ ದಿನ ನೀ ಇಂಕ್ಲ ಅಡಿಗೆ ಪುರಾಂಡ್ ಅಂಚ ವ್ಲಾಗ್ ಸ್ಟಾರ್ಟ್ ಮಂದಿಜಿ ತಿಪ್ಪಿಲ ಪೊತ್ತ ಒಂದುಲ್ಲ ಕೋಡೆ ಮಾತ ಬರ್ಸ ಅಂಚ ಪುತ್ತ ಎರನಾತಿಜಿ ತಿಪ್ಪಿಲ ಯಾಕೆನಿ ಬರ್ಸಿಜಿ ಐಬಕ ಪೆತ್ತಾಗ ಪೂರ ಪೂಜೆ ಮನ್ಪೇರಂದು ಫಸ್ಟ್ ತಿಪ್ಪಿಲ ಮತ್ತೆ ದೀವೊಂದಿಲ್ಲ ಯಾಕೆ ಬತ್ತಿ ಪುರ ಪಾರ್ತಿ ಓಡತ್ರ ಮಿಷಿನ್ ಪೂಜೆ ಮನ್ಪೋಡು ಒಂಜಿ 2 ಮಂತ್ರ ಅನ್ನೆ 5 ದೊಕ್ಕ ಆರತಿ ಅಂಪ್ಲೆ ಆಕಲ್ ಪೂರ ಕಾಂಡೆ ಪೂಜೆ ಮಂತದೇರು ಮಿಷನ್ ಆಶಾತಿಗೆ ನಾಕು ಮಾತ ಎಲ್ಲ ದೀಪ ಹೊತ್ತಾಗ ಚಿಂಟಿ ಬತ್ತಿ ಉಂಡು ದೀಪ ಪೂರ ಪತ್ತದಾತುಂಡು పుచ్చెలే పర్బెజ్జి అగలే కోరి మీని తిన్నాను ఐక్ కొరకే హ్యాపీ దీపావళి అమ్మా ఈ సూసురు కట్టి బుడ్లే అలా ఆకలి జనాన్ని ఆకలి ఇప్పుడు ఇజ్జి అవు కైకి వరపుచి కైకి దాలాపు జో అలా జనాన్ని నాలుగు కూడా పెరికేండు ఇత్తనామా కొంచెం వీడియో అటాకి ఉడుక నేను పటాకి కొనపుచ్చి వండుకొనే ಇದೆ ಆ ಊರಿಂದೆಲ್ಲ ಮಂಗಗಳಪ್ಪುಂಡು ಮಂಗಿಗೆ ಇಡ್ತಾರಾ ಅವಳು ಬುಡ ಅಂతుండే ಕೈದಾಂಡ ಅವು ಮಿತ್ತಬೋದು ಬಿಡು ಅವನು ಮೆಲ್ಲ ಹೆಂಗೆ ಪೋಡಿಗೆ ಅಪ್ಪ ನಾವು ದಕ್ಕನಂಗ ಪುಚ್ಚಗೆ ಪೋಡಿಗೆ ಅವಮ್ಮ ಪಟಾಕಿ ದಕ್ಕನಂಗ ಅದಾ ಟುಸ್ ಟುಸ್ ಪಟಾಕಿ ಏಯ್ ಇವಡೆ ಪಾರ್ವಾರ್ಪುನಿ ದಕ್ಕನಂಗ ಪಾರ್ವಾರ್ಪುನಿ ಪುಚ್ಚೆ ಸಂತೋಷ ಅತ್ತ ಕರ್ಮ ಇರ್ನ ಸಂತೋಷ ಅದು ಮಿನಿ ಪೋಂಡ ಟಪ್ಪ ವಣ್ಣ ಮುಸುಂಟೆ ಪಂದಾಯ್ತ ಅಲ್ಲ ಮೊಲತ್ತಲ್ ಅಪ್ಪ ದಕ್ಕೀರ್ ಒಂದು ಪಾರ್ದು ಬೋತೀನಿ ಹಾಲು ಅಪ್ಪ ಒಡೆಯಲು ಏ ಪೂಪು ಜನ ಬಿರ್ಚೋ ಜೋರು ಅಡೆಮುಟ್ಟಕ್ಕೆ ನೋಡು ಜನ ಅಡೆಮುಟ್ಟ ಸೂಸು ಕಡ್ಡಿತ್ತೆ ಈ ಸೂಸು ಕಡ್ಡಿ ಇದೊಂದು ಹೊಸ ಸೀರೆ ತುತ್ತೆರಾತಿಜಿ ಒಂಜಿ ಪರ್ಬಾದು ಆಂಡಲ ಆತು ಸೀರೆ ಉಂಡು ಹೊಸತ್ ಸೀರೆ ಉಂಡು ದೇ ತುತ್ತು ಜರ್ ಇದು ಅಂಚೆ ಹಂಚಿಡ ನೆಕ್ಕು ಪೆಟ್ಟು ಬಿದ್ದಾದಿನಿ ಸೂಸೂರು ಕಡ್ಡಿ ಉಂಡು ರಡ್ ಇದು ಸೂಸೂರು ಕಡ್ಡಿ ಬಿಟ್ರೆ ಕೈಗೆ ಹೆಂಚಾರ್ಪುನು ಅವಕ್ಕೆ ಇನ್ನೊಂದು ಕೋಲ್ದ ಲೆಕ್ಕ ಇದು ಬಿಡ್ತಿದ್ದಾರ ದುಂಬು ಅದು ದುಂಬು ಬಿಡ್ತಿದ್ದಾರ ಎಂಕ ಪೋಡಿಗೆ ಪಟಾಕಿ ಒಲ ಬಲಿ ಅಂದ್ರೆ ಎತ್ತೊಂದಿಲ್ಲ ದಡ್ಡ ಅಲ್ಲ ಆತಾ ಒಂದು ನಿಮಿಷ ಸೂಸು ಕಡ್ಡಿ ಬಿಡ್ತಾರ ದೀಪಾವಳಿಗೆ ಮಾತ್ರ ತೀರಿ ವಿಡಿಯೋ ಡಾರ್ಪುನಿ ಒಂದು ಅಪ್ಪ ಸೂಸು ಕಡ್ಡಿ ಅಲ್ಲ ಇಂಚಿಕ
ಬಂದಿದ್ದೀನಲ್ಲ ಮೂಲಿ ಪಾಡು ಗಂಗೆ ನೋಡಿ ಹೆಚ್ಚು ಗೊತ್ತು ಗೊತ್ತಾಯ್ತು ಸೀರೆ ಊರಲ್ಲಿ ಸೀರೆ ಒಟ್ಟು ಇದಾಗಣ ಕಿಟಿ ಪಿಟಿ ಅಂತ ಆಯ್ತು ಒಂಜಿ ಆಗಿ ಅದು ಇನ್ನು ಗೊತ್ತು ಬರ ಗೊತ್ತೇನೆ ಒಂದು ಚೂರು ಅವು ದುಂಬುದ ಇಟ್ಟದ ಅವು ಮಲ್ಲ ತಿಕ್ಕೊಂಡು ಗೊತ್ತಿದ್ದೇನೆ ಅದು ಹೂ ಹತ್ತದ ಲೀಟ್ ಆಯ್ತು ಅಟ್ಲೆ ದೂರ ನಾವು ಒಂದೇ ಬರ್ತೀವಿ ಮಾತ್ರ ಇರ್ಬೋದು ಸೋಪದ ಸೀರೆ ತಂದಲ್ಲಿ ಪಟ ಇರ್ತೇವೆ ಆಟಿಜಿ ದೀಪಾವಳಿ ಮುಗೀಜಿ 16 ಗಂಟೆ ಉಂಟು ರಾತ್ರಿ ನಿಮ್ಗೆ ಬಿಗ್ ಬಾಸ್ ತೀರಿ ದೀಪಾವಳಿ 16 ಗಂಟೆ ಮುಟ್ಟು ನಾವು 16 ಗಂಟೆ ಮುಟ್ಟು ಜಪ್ಪರಲ್ಲಿ ಪಟಾಕಿ ಪುರ ತಂದೆಪ್ಪು ಮಂತ್ರ ನೋಡೈಕ್ ಬಟನ್ನಲ್ಲಿ ಮಂತ್ರ ಓಂ ಬೂಮ್ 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 ಬುಸ್ ಊದುವತ್ತಿ ಪೂಜೆ ಕೋಡೆ ಆಯಿಲ್ ಬುಡ ಬಿಡ್ತೆ ನನ್ನ ನೂಲು ಕರೆಂಚ್ ಅಂದತ್ತ ಐ ಪ್ರಸಾದ ಆಡು ಆ ಭಟ್ರ ಪುರ ಮಂತ್ರ ಅನ್ಪೇದು ಅವ್ರು ಗಾಡಿ ಪೂಜೆ ಅನ್ಪ ಅಂಚೆನೆ ಪನ್ನೋಡು ನಮ್ಮ ಕಲ್ಪೋಡು ಅನ್ನಕ್ಕೆ ಸೀರೆ ಚೇಂಜ್ ಆಂಡ್ ನಾನು ಅಂತ ಇರ್ತಾನ ಪಿರ ಬೇತೆ ತುತ್ತಾರೆ ಅನ್ಪೆ ಬೇತೆ ತುತ್ತಲೆ 16 ಗಂಟೆ ನಾನು 4 ಸೀರೆ ಹಾಪ್ನಡೆ ಅಲ್ಲ ಪೋಯ್ರಿ ಕಿದಕ್ಕೆ ಬಲ ಪುಚ್ಚೆಗೆ ಬೂಡಿ ಹತ್ತನು ಏ ಆರತಿ ಹಾಂ ವರ್ಷಡೊಂಜಿ ಪರ್ಬಾ ಬುಕ್ಕದ ನಾನು ಬಂದ್ಪೇರಿ ಹೆಂಗೆ ಗೊತ್ತಿಜೋ ತುಕ ಏನ್ ಆರತಿ ಅನ್ಪೆ ಪ್ರಸಾದ ಆಡು ಏತ್ ಬಂಗ ಒರಿ ಅಂಡ ಇಲ್ಲಿ ನನಾತ್ ಬೆಲಗ್ಲಿ ಐದೊಕ್ಕ ಕಿದೇನ್ ನನಾತ್ ಬೆಲಗ್ಲಿ ನನಾತ್ ಬೇರ್ಕೊರ್ಲಿ ಒಂಜಿ ಪೆತ್ತ ಪೂಜೆ ಮಂತುಂಡೆ ಅವಡು 32 ಕೋಟಿ ದೇವರುಳ್ಳೆ ಒಂಜ್ ವರ್ಷ ಆಂಡ ಅಲೆಗ್ ಹ್ಯಾಪಿ ಬರ್ಡೇ ಹಾ ಹಾಲು ತಿನ್ಪುಜಲ್ಲ ಹಾಲು ಚೂರು ಹಳೆ ಚೂರು ಗತ್ ಏನ್ ಬಂದಿಜ ಆಕಲ್ ತಿನ್ಬೇರು ಹಾಲು ಚೂರು ಟೇಸ್ಟ್ ಇತ್ತನ ಮಾತ್ರ ತಿನ್ನೋಡು ನೀನೇ ಆಂಡಲ್ಲ ಚೂರು ಅಲ್ಲ ಬಾಯಿಗೆ ತಲ್ಲೋಡು ಒಂಚೂರು ಹಾಲು ತಿನ್ಪುಜಲಪ್ಪ ಐಟೆಂಗ್ಲ ಶಂಕು ಸರ್ ಅಜ್ಜ ನಾಡು ಅಂತೆ ಗೊತ್ತಪ್ಪ ಅವಳು ಪುಚ್ಚೆಯಲ್ಲಿ ಕಾತಂದಿಲ್ಲ ಅಲ್ಲ ಇರೆ ಅವಳ ಒಡ್ಚಲೆ ತುಲಗೆ ವಾಸನೆ ಎಲ್ಲಿ ಅಡಿಗೆ ಪೂರ ಆತಂಡು ಕ್ಲೀನಿಂಗ್ ಆತಿಚ್ಚಿ ನಾನು ಕೋರಿಕಾಜು ಪಾಯಸ ಎಲ್ಲ ಉಂಡು ಇಡ್ಲಿ నీకు దాదా పనుపుని బలసు నీకు కులెక్కలే బలసు కుల ಬರ್ಪಣ ಪ್ರಸಾದ ತುಲಾಗೆ ಮುಂಡು ಅಕ್ಲೇದ ಪೂಜೆ ಅಂತಿ అండ్ బాగా వస్తుంది పతండి
ಈಗ ಪಂಡೆ ಬಂದು ಪಕ್ಕಡೆ ಸೀರೆ ಚೇಂಜ್ ಅಂತಿನ ಆಯ್ತು ಹಂಗೆ ಬೇತ ಕೊಡ್ತೈತ ಶೋಕುದ ಮಲ್ಲೆಜ್ಜಿ ಇಲ್ಲಲಿಪ್ಪನ ಎರಡು ಪೊಸತ್ ತಂಗಿ ಪಾರ್ತಿ ಎಡ್ಡೆಜ್ಜಿ ಮಾತ್ರ ಅಡ್ಡು ಜನಲೆಲ್ಲೇರು ಯಾಕಡೆ ತಿಂತಿದ್ದಾರ ಬಾ ಬಲ ಕಾತ್ಕೊಡು ఇంకలే పార్ది చేరేర్లా చింటి లెక్క లెక్కని దీపుని తింపున్నా మరి బిగ్ బాస్ చూడప్పుడు ఎంత పెట్టాను ఏయ్ ఇందా